ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಮೂಲ್ಪುಲೆಗೆ ಚೆನ್ನಾಗಿರಬೇಕು ಮುಕುಲ್ ಕುಡ್ಲಕ್ ಬೈದು ಜೇರಾವೆ ಯಾನು ಬೆಂಗಳೂರಿಗೆ ಬೈದೆ ಎಂಕುಲಿತೆ ಲಂಚ್ಗೆ ಬೈದ ಖಾಲಿ ಒಂಜೇ ದಿನದ ಸ್ಟೇಗೆ ಒಂದು ಬೈದಿನಿ ನೀ ಬೈಯಡ್ಪಿದವನು ಸೊ ಇನಿ ಓದಿನ ವಿಚ್ ಡೇ ಯಾವ ದಿನನೇ ಅಲ್ಲ ಎಕ್ಸ್ಪ್ರೆಷನ್ ಇವತ್ತು ಯಾವ ದಿನನೇ 12th April. ದಿನ ಯಾವುದೇ ಡೇಟ್ ಅಲ್ಲ Wednesday. and this is Kaushi my sister ಎಂಕುಲು ಹೋಟೆಲಿಗೆ ಬೈದ ಗೊತ್ತನೆ ಎಂಪೈರ್ ಹೋಟೆಲ್ಗೆ ನನ್ನ ಬಾಕಿ ಪೂರ ಆಲ್ಪತ್ತೆ ವಿಧಾನಸೌಧ Welcome back to my channel. Sujeet. ನನ್ನ ಚಾನೆಲ್ ಹೆಸರೇನು ಅಲ್ಲ ಎಕ್ಸ್ಕ್ಯೂಸ್ ಮೀ ನನ್ನ ಚಾನೆಲ್ ಹೆಸರೇನು Karthika Sujeet. ಕೊಡೋ ಕೈ ಒಡಿಯೋ ಹೇಳ್ತೀನಿ ನಾನು ಕೊಡಿ ಏನೇ ನನ್ನ ಚಾನೆಲ್ ಹೆಸರು ನಾನು ವಿಡಿಯೋ ನೋಡ್ತೇನೆ Tell my channel name Tanish. ಏನೇ ನನ್ನ ಚಾನೆಲ್ ಹೆಸರೇನೆ Karthik's vlog. ಕಾರ್ತಿಕ ಸುಜಿತ್ ನನ್ನ ಹೆಸರು ಅವಳ ಹೆಸರು ಸೇರಿಸ್ಬಿಟ್ಟು ಚಾನಲ್ ಮಾಡಿದ್ಲು ಅವಳು ಒಂದು ಹೊಸ ಚಾನಲ್ ಐ ಆಮ್ ವೇಟಿಂಗ್ ಫಾರ್ ದ ಫುಡ್ ಬಟ್ ವೇರ್ ಇಸ್ ದಿಸ್ ಡಿಜು ಆ್ಯಂಡ್ ಮೈ ಹಸ್ಬೆಂಡ್ ಕೌಶಿ ಇವ್ರು ಬಲ ಎಂಕುಲು ಅಲ್ಲಿಗೆ ಒಂದು ಮಂತ್ ಚೈನೀಸ್ ವಿಡಿಯೋ ತೆಕ್ಕು ಅಪ್ಪು ಬರೋದು ಓಲು ಹಾಯ್ ಬೆನ್ ಜಾನ್ಸನ್ ಏನು ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಲ್ಲಿಂದ ತೆಗಿಬೇಕು ವಿಡಿಯೋ ತೋರಿಸ್ತೀನಿ ಇವಾಗ ಎಲ್ಲಿಂದ ತೆಗಿಬೇಕು ವಿಡಿಯೋ ಇಲ್ಲಿಂದ ತೆಗಿಬೇಕಾ ಇಲ್ಲಿಂದ ಅಲ್ಲಿಗೆ ಮೊಲೆಗೆ ನಾನು ಇದು ಮಿತ್ತೂರ್ದು ದೆಪ್ಪೊಳಗೆ ಅಪ್ಪ ಆಲ್ಮೋಸ್ಟ್ ಸಪೂರ ತುಜೋರ್ಗೆ ಏನಂತ ಹೇಳಬೇಕು ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ನಾನು ಇಮಿಟೇಟ್ ಮಾಡ್ತೀಯಾ ಅಲ್ಲಿ ಹೇಳ್ಕೊಡು ವೆಲ್ಕಮ್ ಬ್ಯಾಕ್ ಟು ಮೈ ನನಗೆ ಗೊತ್ತಿಲ್ಲ ನಾನೇನು ಮಾಡ್ತೀನಿ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಕಾರ್ತೀಸ್ ಬ್ಲಾಗ್ ಏನು ಗೊತ್ತಾ ದಿಸ್ ಇಸ್ ಮೈ ಕೈ ನೋಡ್ತಿರ್ತೀವಿ ಫೋಟೋ ತೆಪ್ಪೊಡೆ ಅಲ್ಲಿ ತೆನ್ನಲೆಕ್ಕ ಪಾತಿರು ಅಲ್ಲಿಗೆ ಈಗ ನಮ್ಮ ಮಗಲ್ ಪಾತಿರು ಹೇಳೆ ಕೊಂದು ಬಿಡ್ತೀನಿ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಕಾರ್ತೀಸ್ ವ್ಲಾಗ್ಸ್ ಹಾಟೆಲ್ಲ ಇಂಕು ಮೋಕೆ ಕೊಡ್ಲೆ ಇಂಕು ಮೋಕೆ ಬೋರ್ಡ್ ಇದೆಲ್ಲ ಪ್ರೀತಿ ಒಂದು ನಿಮಿಷ ನೀನು ಯಾರನ್ನ ನನ್ನ ಇಮಿಟೇಟ್ ಮಾಡ್ತಿದ್ಯಾ ಬೇರೆ ಯಾವುದೋ ತುಳು ಬ್ಲಾಗರ್ನ ನೋಡ್ಬಿಟ್ಟು ಇಮಿಟೇಟ್ ಮಾಡ್ತಾರೆ. ಹೇಳಿ ಇಂಕು ಮೋಕೆ ಕೊಡ್ಲೆ ಇಂಕೆಲ್ಲ ಮೋಕೆಲ್ಲ ಕಾಲ್ಪನೆ ಆಮೇಲೆ ಬಾಲೆ ಸತ್ಯಪನ್ಯ ನಂಚ ಪನ್ಪೆನ ಅಂದು ಬಂದೆ ಚಿಕ್ಕನಲೆಕ್ಕ ಪಾತಿರುವೆನಾ ದಿಕ್ಕುಬೂರು ಜೆ ನೋ ಅಷ್ಟೇ ನಾನು ಹೇಳೋದು ನನ್ನ ವಿಡಿಯೋದಲ್ಲಿ ನಾನು ಅಷ್ಟೇನಾ ಹೇಳೋದು ಬೊಕ್ಕದಾತನ ಪರಂದುಪ್ಪ ಅವನು ಚಾನಲ್ ಬೊಕ್ಕಯಾನಿ ಮಂದಿರಿ ಪಾಡಿಗೆ ಅವು ಬೊಕ್ಕಯಾನಿ ಕುಂಡಿಗೆ ಉಳಿಗೆ ಅವು ಗಾಡಿ ತಿಗಾಡ್ದು ಗಾಡಿ ಪೋನುಂಡು ಅವು ಗಾಡಿಗೆ ಸೌಂಡ್ ಯಾರು ಪಾಡಿ ಗಾಡಿನೇ ಅವರ ಬಂಡ ಪಾಡಿದು ಬಿಟ್ಟಿದ್ದೇನೆ ಪಾಡುನೆ ಕನಕ್ಕು ದಾಡ ಅವು ವಿಡಿಯೋ ನೀರು ನೀರು ಕುಡ್ದು ಸಾಯಿಸ್ತಾನೆ ಕೌಶಿ ಪೊಪ್ಪ ಕೈದೆಕ್ಕು ನೆಡ್ದು ದಾದ ಬಂದಿರುತ್ತಿಲ್ಲ ಎಣ್ಣಮೂನೆ ದೆಪ್ಪುಚಿ ಅನ್ ಗಡ್ಡಪುರದ ಇದು ಕೂಡ ಅಯ್ಯೋ ಬ್ಯಾಂಗ್ಳೂರಿಗೊಂದು ಯಾನೇನು ಹಸ್ಬೆಂಡ್ ತನಿಷ್ ಬೈದಿನಿ ಇಂಚೆನೆ ಒಂಜಿ ಎಲ್ಲಿಯ ಬೇಲೆ ಇತ್ತನು ಸೊ ಅವೆನ್ ಫಿನಿಶ್ ಮಲ್ಪುಗಾನ್ ಬತ್ತ ಇತ್ತೆ ಎಂಕು ಲೇಪಲ ಬ್ಯಾಂಗ್ಳೂರು ಬಂದಾಗ ಮೆಗ್ದಿನ ಅಲ್ಪೋದು ಸ್ಟೇ ಅಪ್ಪ ಬಟ್ ಈ ಸಲ ಸ್ಟೇ ಆಯ್ಜಾ ದಾಯ್ ಗೊತ್ತುಂಡೆ ಬ್ಯಾಂಗ್ಳೂರು ಇತ್ತಿನ ಕಲೆಗೆ ಗೊತ್ತುಪ್ಪು ಈ ಟ್ರಾವೆಲಿಂಗಿಗೆ ಏತ್ ಟೈಮ್ ಕನ್ಸ್ಯೂಮ್ ಆಪುನೊಂದು ಅಂಚಿ ಪೋಪುನಿ ಇಂಚಿ ಬರ್ಪುನಿ ಇಡೀ ದಿನ ಟ್ರಾವೆಲ್ ಆಪುಂಡು ಸೊ ಐಗೋಸ್ಕರ ಆಕುಲೆ ಇರುವೇರು ಇಂಚಿ ಬತ್ತೇರಿ ಎಂಕುಲ್ ಮೂಲೆ ರೂಮ್ ಮಲ್ತದಿತ್ತ ಸೊ ವಿ ವೇರ್ ಆಲ್ ಟುಗೆದರ್ ಹೋಲ್ ಡೇ ಒಟ್ಟಿಗೆ ಇತ್ತ ಲಂಚ್ ಆಯ್ಬೊಕ್ಕ ಎಂಕುಲ್ ರೂಮ್ ದಂಚಿಪೋದು ಬೆಡ್ ಕುಲೊಂದು ಪೊರೆಲೊಂದು ಪಾತೆರೊಂದು ಇಂಚನೆ ಟೈಮ್ ಸ್ಪೆಂಡ್ ಮಲ್ತಾ ಬೊಕ್ಕ ಲೇಡೀಸ್ನ ಕುಲೇಪಲ್ಲ ಆಕ್ಟಿವ್ ಆದುಪ್ಪೇರು ನಮ್ಮ ಇರುವೇರು ಮೊಕಲೇನ್ ಮಾತ ರೂಮುಡೆ ಬಿಡ್ದು ಇನ್ಕ್ಲೂಡಿಂಗ್ ತನಿಷ್ಲ ರೂಮುಡೆ ಇತ್ತೆ ಮೊಕಲೇನ್ ಮಾತ ಬಿಡ್ದು ಯಾನ್ಲ ಎನ್ನ ಮೆಗ್ದಿಲ್ಲ ಶಾಪಿಂಗ್ ಗನ್ ಪೋಯ
ಗಂಟೆ ಆತುಂಡು ಆಜಿ ಗಂಟೆ ದಾದನ ಎಂಕುಲಿತ್ತೆ ಮೆಜೆಸ್ಟಿಕ್ ಪೋಂದಿಲ್ಲ ದಾದಾಂಡಲ ತಿಕ್ಕುಂಡ ತೂಕ ಅಂದು ಮೋಲೊರ್ತಿ ಉಲ್ಲೋಲೆನ ಪಿರಾ ಹೊಡ್ದು ಮೊನೆ ತೋರ್ಪಾಚಿ ಅನ್ಪನೊಂದು ಹೇ ಪಬ್ಲಿಕ್ ವಿಡಿಯೋ ಮನ್ಸೋದಿಲ್ಲೆ ಹೌ ಇಸ್ ಮೈ ಎಕ್ಸ್ಪೀರಿಯನ್ಸ್ ಗೆಲ್ಲೆ ವಿ ಆಡಾದುಂಡು ನಮ್ಮ ಪೋಂದುಲ್ಲ ఒక దాదే ಗೊತ್ತುಂಡೆ ನಾನು ಏತ್ ಎನ್ನುವೆ ಮೊಲೊರ್ಚೆ ನಾ ಕೈ ತೊಳ್ದಿತ್ತದು ಒಳ್ಡ ವ್ಲಾಗ್ ಮಂತೊಂದು ಆರಾಮಾಗಿ ಪೋತೊಲಿ ನಡತ್ತೊಂದು ಪೂರ ಕಡೆಲ್ಲ ಯಾನ್ಲ ಬ್ಯಾಂಗ್ಳೂರ್ ಇತ್ತದಿಂದ ಬಟ್ ಅನ್ಫಾರ್ಚುನೇಟ್ಲಿ ಯಾನ್ ಮೂಲಿಚ್ಚಿ ಯಾನೊಂದು ಕುಡ್ಲಾಡ್ಲ ಬೋರ್ತಿನ ಜಾಗ ಉಂಡು ಅದು ಈತು ಇಜ್ಜಿ ಮೂಲಾಂಡ ಒಂಚೂರು ಎಕ್ಸ್ಪ್ಲೋರ್ ಮನ್ಪೊಲಿ ಶಾಪಿಂಗ್ ಮಂತದ ಐತ ಬಗ್ಗೆ ಪೂರ ಎಕ್ಸ್ಪ್ಲೇನ್ ಮನ್ಪೊಲಿ ಬೊಕ್ಕ ಮೋಲ್ಲೆ ನೋಟ್ ಬೈದು ಪೂರ ಎಕ್ಸ್ಪ್ಲೋರ್ ಮಲ್ಪರೆ ತುಕೈತೆ ದಾದ ತಿಕ್ಕುಂಡು ತುಕ ಮೋಲ್ ಕೊರ್ಪಾವೆ ಪಂಡೋಲ ಅತ ಎಸ್ ಶಾಪಿಂಗ್ ವೆಸ್ಟರ್ನ್ ಔಟ್ಫಿಟ್ಟಿಂಗ್ ಕುರ್ತಾ ಬೇಡ ವೆಸ್ಟರ್ನ್ ಔಟ್ಫಿಟ್ ಆನ್ ದ ವೇ ನಡತೊಂದು ಪೋನಾಗ ಮುಲ್ಪೊಂಜಿ ಎಲ್ಲಿಯ ಗುಡಿ ಇತ್ತಂಡು ಅರೆಗೊಂಜಿ ಕೈ ಮುಗಿದು ಫೈನಲಿ ವಿ ಆರ್ ಇನ್ ಮೆಜೆಸ್ಟಿಕ್ ರಿಕ್ಷಾದಾಲ ಬೈದುಜ ವಾಕಬಲ್ ಡಿಸ್ಟೆನ್ಸ್ ಇತ್ತೀನಿ ಸೊ ಅಂಚ ನಡತೊಂದೇ ಬತ್ತ ಬ್ಯಾಂಗ್ಳೂರು ನಡಪರೆಲ್ಲ ಬೇಜಾರಪ್ಪುಜಿ ಎಂಕು ಮಸ್ತ್ ಖುಷಿ ಬೊಕ್ಕ ಸ್ಟ್ರೀಟ್ ಶಾಪಿಂಗ್ಗೂ ಏತ್ಲ ಆಪ್ಷನ್ಸ್ ಉಂಡು ವೆರೈಟೀಸ್ ಉಂಡು ಸೊ ನಮಕ್ ಟೈಮ್ ದಾಲ ಆತಿತ್ತಜಿ ಅಂಚ ಅಡೆ ಮುಟ ಒಂಚೂರು ತೂದು ಬೊಕ್ಕ ಮುಲ್ಪೊಂಜಿ ಅಂಗಡಿ ತಿಕ್ಕಣು ತೊಚ್ಪಾವೆ ತೂಲೆ ಅಲ್ಲೇ ಒಂದು ಅಂಗಡಿ ಈ ಅಂಗಡಿ ಒಂಚಿ ಡ್ರೆಸ್ ಫೈನಲಿ ದೆತ್ತೊಂಡೆ ಆನ್ ದ ವೇ ಪಿರಾ ಪೋನಾಗ ಎಂಕಲಿಗೆ ಮಸ್ತ್ ಬಾಜೆಲಾದಿತ್ತು ಸೊ ಅಂಚಾದು ಫ್ರೆಶ್ ಆಯ್ನ ವಾಟರ್ಮೆಲನ್ ಜ್ಯೂಸ್ ಗ್ಲಾಸ್ ಆಕ್ಚುಲಿ ಮಸ್ತ್ ಮಲ್ಲ ಇತ್ತು ನಾವೇ ಅಂಚನೆ ಪೋನಾಗ ಕಡ್ಲೆಕಾಯಿ ತೂಯ ಕಡ್ಲೆಕಾಯಿ ಇಸ್ ಮೈ ಫೇವ್ರೆಟ್ ಅಂಚಾದು ಉನೆನ್ ಮಿಸ್ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ಉನೆಲ್ಲ ದೆತ್ತೊಂಡೆ ನಮ್ಮನ್ನ ಶಾಪಿಂಗ್ ಮನ್ಪರೆ ಜಾಸ್ತಿ ಟೈಮ್ ಇಜ್ಜಿ ಖಾಲಿ ಒಂಜಿ ದಾದ ದೆತ್ತೊಂದು ಆಯ್ತಾ ಪುದರ್ದಾಗದು ಒಂಜಿ ದಾದ ಒಂಜಿ ಡ್ರೆಸ್ ತೊಚ್ಪಾವೆ ಅನಿಕಲೆಗೆ ಬೊಕ್ಕ ಕಡ್ಲೆಕಾಯಿ ಒಂಜಿ ವಾಟರ್ಮೆಲನ್ ಜ್ಯೂಸ್ ಬಾಡಿಡ್ ನೀರೇ ಇಜ್ಜಿ ತೋಜೋಡು ಕಾಂಡ್ ಹಿಡ್ದಿಂಚಿ ಬಾಜೆಲ್ ಪಂಡ ಬಾಜೆಲ ಒಂದುಂಡು ಸರಿ ಜ್ಯೂಸ್ ಬರ್ತಾ ಇದ್ದೆ ವನಸ್ ಮನ್ಪರೆ ಇಜ್ಜಿ ಟೈಮ್ ಇಜ್ಜಿ ನಾನೊಂದು ಆತಕ್ಕೆಲ್ಲ ಒಂದು ಸ್ಟ್ರೀಟ್ಸ್ ಹೋತುಂಡ ಶಾಪಿಂಗಿಗೆ ಮಸ್ತ್ ಆಪ್ಷನ್ಸ್ ತಿಕ್ಕುದು ಬಟ್ ಟೈಮ್ ಇಜ್ಜಿ ಎನ್ನ ಹಸ್ಬೆಂಡ್ ಬೊಕ್ಕ ಬೆನ್ ಎನ್ನ ಸಿಸ್ಟರ್ನ ಹಸ್ಬೆಂಡ್ ತನಿಷ್ ಪೂರ ಕಾತೊಂದುಲ್ಲೇರು ಸಂಚ ಬೇಗ ಪೋಂದಿಲ್ಲ ಆ್ಯಂಡ್ ವೇಟ್ ನಿಕಲ್ಡ ಪಾತೆರ್ದು ದೀದು ನೆಕ್ಸ್ಟ್ ಸ್ಟ್ರೀಟ್ ಎಂಕ್ ಕುಂದೊಂಜಿ ತೋಜುಂಡು ಕಡ್ಲೆಕಾಯ್ದ ಚೋಲಿ ಪೂರ ದೆತ್ತದು ನೀಟ್ ಅದು ಬೇಪಾದ ಈರುಳ್ಳಿ ಪಾಡ್ದಿತ್ತೇರು ಗ್ರೀನ್ ಚಿಲ್ಲಿ ಉಪ್ಪು ಪುಲಿ ಎನ್ನ ಕಣ್ಣಗೆ ಈತು ತೋಜುಂಡು ಬೇತೆ ದಾದ ಪೂರ ಪಾಡ್ದು ಮಿಕ್ಸ್ ಮಲ್ದೇರನ್ ಗೊತ್ತುಜಿ ನೀಟ್ ಅದು ಮಿಕ್ಸ್ ಮಲ್ತದು ಕೊರೊಂದಿತ್ತೇರು ಸೊ ಯಾನೇ ಪೆಲ್ಲ ಟ್ರೈ ಮಲ್ದು ಜೊತೆ ಬೊಕ್ಕ ಯಾನು ಗ್ರೌಂಡ್ ನಟ್ಸ್ ದ ಪ್ರೇಮಿ ಸೊ ಗ್ರೌಂಡ್ ನಟ್ ದಾದ ತೂಂಡಲ ಪಜ್ಜಿ ಕಡ್ಲೆಕಾಯಿ ಅಂಡಲ ಆತೆ ಯಾನ್ ದೆತ್ತೊಂದು ತಿಂಪಾಜಸ್ ಲವ್ ಗ್ರೌಂಡ್ ನಟ್ಸ್ ನಿಕಲೆಗ್ಲ ಇಷ್ಟ ಆಯ್ತನ ಕಮೆಂಟ್ ಮನ್ಪುಲೆ ಬೊಕ್ಕ ಮೊಕಲೆನ್ ಪೋದು ಲೆತ ಬತ್ತ ಇಡೆಗು ಎಂಕುಲಿತ ಬೈದಿನಿ ನ್ಯಾಷನಲ್ ಮಾರ್ಕೆಟ್ ಸುಕ್ ಸಾಗರ್ ಅಂದುಂಡು ಇಡೆ ಬೈದ ಎನ್ನ ಬಂಜಿ ಫುಲ್ ಇತ್ತನು ಬಟ್ ಮೊಕುಲ್ ಮೂಜಿ ಜನ ದಾಲ ತಿಂದಿತ್ತೆ ಜರತೆ ಸೊ ಅನ್ಶಾದಿ ಇತ್ತೆ ಇಡೆ ಬೈದ ಮೊಕುಲ್ ದಾದ ತಿಂಡೆರನ್ ತೊಚ್ಪಾವೆ ಬೊಕ ಜಿಲೇಬಿ ಒಂಜಿ ತಿಂಡೆ ಅವೆ ರಡ್ಡು ಫೈನಲಿ ತನಿಷ್ ಬಂದೆ ಏನ ವ್ಲಾಗ್ ಹಿಡಿತೆ ಆಗಿ ಸೊತ್ತಿಕ್ಕಿನಿ ದಾಯ ಕೊಡ್ತದೆ ಗೇಮ್ ಗೊಬ್ಬಂದಿತ್ತೆ ಆಗ ಮೊಬೈಲ್ ಯಾಕೆ ಕೊಟ್ಟು ಜೊತೆ ಅನ್ನು ಚಿಕ್ಕನ ಮೊಬೈಲ್ದು ಗೇಮ್ ಗೊಬ್ಬಂದಿತ್ತೆ ಎಕ್ಸಾಕ್ಟ್ಲಿ ನೀವು ಒಂಜು ದಿನ ಬೊಕ್ಕದಾದ ನಮ್ಮದೇ ನ್ಯಾಷನಲ್ ಮಾರ್ಕೆಟ್ ಓ ಹೋಟೆಲ್ ಒಂದು ಸುಸಾಗರಕ್ಕೆ ಬೈದ ಫುಲ್ ಲೈನ್ ಚಾಟ್ ಸ್ಟ್ರೀಟ್ ದೋಸೆ ಅವು ಒಂದು ಪೂರ ಉಂಟು 10 ಪೂರ ನಾನು ರಿಯಲಿ ಫೀಲಿಂಗ್ ವೆರಿ ವಿಯರ್ಡ್ ಇಂಚ ಪಾತೆರೆ ಆಕ್ಚುಲಿ ಎಂದು ಡೋನಟ್ ಬೋರ್ಡ್ ಇತ್ತು ಮತ್ತು ಡೋನಟ್ ತಿಕ್ಕಿಜ್ಜಿ ಅಲ್ಪ ಒಂಜಿ ಪ್ಲೇಸ್ ಬೋರ್ಡು ಮಸ್ತ್ ದೂರ ಅಲ್ಪ ತೋಂಡ ಎಂಕ್ಲೆಗ್ ಯಾನ್ ಆರ್ಡರ್ ಮಾಡ್ತಾರೆ ಸ್ವಿಗ್ಗಿಡ ಝೊಮ್ಯಾಟೋಡ ಎಂತೆಲ್ಲ ಅಲ್ಪ ಬೋರ್ಡ್ ಸರಿ ಡೋನಟ್ ಎನಿ ಟೈಮ್ ಇಜ್ಜಿ ಡೋನಟ್ ತಿನ್ನರೆ ಅಲ್ಪ ವೆನಿಲಾ ಚಾಕ್ಲೇಟ್ ಮಾತ್ರ ಕೈ ಬಚ್ಚು ಎಂಡು ಮಲ್ಪು ನಿನ್ನ ಪಾತೆರನು ಸದ್ಯಗಿತ್ತೆ 7:30 ಆನಾಗೆ ನ್ಯಾಷನಲ್ ಮಾರ್ಕೆಟ್ ಉಲ್ಲ ಸುಖ ಸಾಗರ್ ಉಲ್ಲ ಪಿರಾ ಮೂಲ ಅದನ್ನ ತಿನ್ನರೆ ಬೈದ ಯಾನ್ ತಿನ್ಪಿಸಿದ ಐಪಣ್ಣ ಬಂದು ಫುಲ್ ಉಂಡು ವಾಟರ್ ಮೆಲನ್ 10
10 o'clock is until back to home. How's it? To cook. How's it? No, take no. No, I'll eat jalebi. I'll take. Kata? Kay pandog. Bye. Bye.